ಅರೆಗೆನ್ನ ಮಿತ್ ಬೇಜಾರುಂಡು ಇಜ್ಜಿಮೆ ಬಲಬೆ ಇಜ್ಜಿ ಅರೆಯನ್ನ ಮಿತ್ ಬೇಜಾರುಂಡು ಅರೆ ನಿನ್ನ ಮಿತ್ ಬೇಜಾರು ಇಜ್ಜಿ ಮಾರಾಯ ಇಜ್ಜಿ ಅರೆಯನ್ನ ಮಿತ್ ಬೇಜಾರುಂಡು ಅಂದು ಬೇಜಾರುಂಟು ಆಯ್ ಪೋಪೆಟ ಪೋಡಿಗೆ ನೀವು ಬೇಲೆಗೆ ತೇಜರ ಚಿಕ್ಕು ಜರ ನಂಗೆ ಒಡೆ ಮಾರ ಹೊರ ಮರಲ್ಲ ಒಡೆ ಹೋಗು ಪುಲ್ಲರಿಗೆ ಬೈತೀನಿ ಹೋಗು ನೋಡಿ ಬಕೀನೆ ಬೇಜಾರನ್ನು ರಾಗೋಯ್ತು ಇದರಲ್ಲಿ ಮೂಲ ಅಜ್ಜರೆ ನಾತ್ ಪುರ್ಲೋಡು ತೋಂದಿತ್ತ ಯಾರೆ ಬುರ್ದು ಬೈದಾಗ ಯಾನ್ ದಾಯಿ ಬುರ್ದು ಬೈ ಅರ್ನ ಮಿತ್ತೊಂದು ಎಲ್ಲ ಬೇಜಾರು ಬುರ್ದು ಬೈ ಬೇಜಾರ ದಾದ ಬೇಜಾರು ಬಂದಾಗ ಯಾನ್ ಅಜ್ಜೇರಿನ ಮೂಲ ಏತು ಸೋಕುದು ಅಂತೆ ಒಡೆ ಮುಟ್ಟ ಬಂದಾಗ ರಾತ್ರಿ ಜೊಪ್ಪನಗಲ ಒಟ್ಟಿಗೆ ಜೊತ್ತೊಂತಿ ನಡು ರಾತ್ರಿ ಡಾರಿಗೆಲ್ಲ ಪಡಿಕೆ ಬತ್ತುಂಡ ಜನ ಲಕ್ಕ ಒಂದು ಉತ್ತೀರ್ ಯಾನ್ ಪಿದಾಯಿಲೆ ತೋದು ಪಡಿಕೆ ಮೈಪಾದ ಪಿರ ಉಲಾಯಿ ಜೊಬಡ ಒಂದು ಉತ್ತೆ ಒಂದಿನ ಮೇರೆ ಪಣಂದನೆ ಬೋದು ಪಡಿಕೆ ಆಯ್ತು ಬೈತೀನಿ ಗೊತ್ತುಂಡ ಅಯ್ಯ ಆಯ್ಕಿದೆ ಬೇಜಾರು ಮಾರ ಆರ್ನ ಬೇಲೆ ನಾರ್ ಮಲ್ದೇರತ್ತ ಪಡ್ಕೆ ಮೈತ್ ಬೈದೇರತ್ತ ಪಡ್ಕೆ ಮೈತ್ ಬೈದೇರತ್ತ ಮೈತ್ ಬೈದೀರ್ ಓಲ್ ಮೈದೀನ್ ಓಲು ಉಲಾಯಿ ವಾಸ್ಪೇಸಿನ ಮೈದೀನ್ ಬೇಜಾರು ಮಾಡ್ತೀರ ಯಾವ ಆಯ್ತು ಬಕ್ಕಿ ಪೋಯಿನ ಈ ಸಮಯ ಹೊಡೆಯಿನಿ ಅಂಚ ಬೇಜಾಡು ಪೋಯಿನಿ ಸೀದ ಬೋದೊಂದು ಬಾಲೆ ಸಾಂಕರೆ ಪೋಯಿನಿ ಓಂಬೊಕ ಜೈ ಪನ್ಪುನಗಳು ರಡ್ಡಿ ಜನ ಮೆಗ್ಗೆ ಬಲೆ ಅಕಲಿಲ್ಲಡು ಒಂಜರ ತಿಂಗೊಲ್ದಲಕ ಮೂಜಿ ತಿಂಗೊಲ್ ಬಾಲೆ ಸಾಂಕದೆ ಎಂಜಿನಂಬೆ ಜಾನ್ ಬಾಲೆ ಸಾಂಕದಿನಿ ಕಾಕುಲ್ ಪುರ ಖುಷಿಟ್ಟು ಕೊಡ್ತೀನಿ ಪುರ ಐನೂದೆದನೆ ನೋಟು ಪುರ ಅದನ್ನು ಖುಷಿಟ್ಟು ಕೊಡ್ತೀನಿ ಹುಲ್ಲು ಬೇಡ ಈಗ ಬಾಲೆ ತಕ್ಕ ನೀನೇ ಗೊತ್ತುಂಡು ಎಂಜಿನ ಗೊತ್ತುಂಡು ಯಾನ್ ಸಾಂಕದಿಲ್ಲಕ ಬಾಲೆ ಇದ್ದ ಮುಟ್ಟ ಏರನ್ಲ ಸಾಂಕದೇರ ಆ ಮೂಜಿ ತಿಂಗಳು ಅಕಲಿಲ್ಲಡಗಲೆ ಬಾಲೆ ಬುಲ್ದಿನ ಗೊತ್ತುಂಚಿ ಆತ ಪೊರ್ಲಿ ಯಾನ್ ಬಾಲ ಸಾಂಕದೆ ಗೊತ್ತುಂಡ ಬಾಲಿಂಚ ಕಾಂಡೆ ಮೀಪಾದ ಜೊಬುಡಂಡ ಬಾಲ ಲಕ್ಕುನ್ ರಡ್ಡು ಗಂಟೆ ತಿನ್ಪಾದ ಜೊಬುಡಂಡ ಬಾಲ ಲಕ್ಕುನ್ ಆಚಾರ್ಯ ಗಂಟೆ ತಿನ್ಪಾದ ಜೊಬುಡಂಡ ಬಾಲ ಲಕ್ಕುನ್ ಕಾಂಡೆನಿ ಆತ ಸೋಕು ಬಾಲ ಸಾಂಕದೆ ಗೊತ್ತುಂಡ ಭಯಂಕರ ಕೈಗುಣ ನಿನ್ನ ಅಂಡ ಹೋಗಿದ್ದೆ ಬಾಲ ನಮ್ಮನೆ ಜಪ್ಪು ನೆಂಚವು ಬಾಲ ನಮ್ಮನೆ ಜಪ್ಪು ನೆಂಚವು ದಾಲಜ್ ಬಾಲೆದ ಬಡವಗೂ ಅಮಲ್ದ ಕಾಲ್ ಮಾತ್ರ ಬೋಲ್ತು ಬಾಲೆ ಪೊರ್ಲುಡ್ ಜೊಪ್ಪುನು ಎನ್ನಿ ಅನ್ಪನ ತೂತು 4 ಜನ ಪೆದ್ಮೆ ಸಾಂಕರ್ಲಿ ಯಾಂ ಪೋತು ಜಾನ್ ನಾನೇ ಅಜ್ಜರಿ ನೆನ್ನಿನಿ ಒಲ್ಪೆ ನಿಂದ ಎಂಗಿನ ಒಲ್ಪೆ ನಿನ್ ಅಲ್ಲಿ ಖಾಂಡೆ ಬಾಲೆಗೆ ಎಣ್ಣೆ ಪೂಜಿತಿ ನೀರು ತೇದು ನೀ ಪನಗ ಎಂಗ್ ಮೇರೆ ಕಣ್ಣೆದಿರ್ಬೇಕು ನಾಡು ದಾದಾ ದಂಟೆ ಆತನ ಅವ್ಳು ಓಂಬೊಕ್ಕ ಜೈನವ್ಳು ತಿನ್ನ ಪಿದಾಗಿ ದಕ್ಕನ ನಾಯಲ್ಲಿ ಕಾತ್ಕೊಂಡು ಕಣ್ಣು ತೂವನ್ಲಕ್ಕ ಗೊತ್ತುಂಟು ಎಂಚಬೆ ಅಲ್ಲೇ ಅಂಚೆ ಅವಳ ರಡ್ಡು ನಾಯಲು ಆಯ್ತು ಒಂಜಿ ಬೊಗ್ಗಿ ಪ್ರಾಯ ಆಗ್ತದೆ ಆಯ್ತು ರೋಮಾಪುರ ತಾಳ್ತದೆ ಅನ್ನ ಬೀಲ ಮಾತ್ರ ಇದೇ ಉದ್ದ ಈ ನಾಯಿಂದ ಬಂದು ಎಂಗಲೆಗೆ ಎಂದು ಗೊತ್ತುಂಟು ಹೋಗಬೇಡ ಇನ್ನೇ ಮಾಮಣ್ಣ ಇರ್ ಪೇರ್ ಬರ್ ಓಯ್ ನೀನು ಇರ್ದು ಬೊಕ್ಕ ಯಾನ್ ಬೈದೆ ಎನ್ನ ಬಾಬನಿ ಎಂಚ ತೂವನೋಡ್ತು ಹೆಂಗ್ ಗೊತ್ತುಂಟು ಈ ಕಾಲಿನ ಜೋಕ್ಲೇನ್ ಮಾತಾಡುಲಿ ಹಿಂಗಲ್ಲ ಯಾಕೆ ಪೊಲಿ ಬಾಬಾ ಅಟಮಂಪರೆ ಬಲ್ಲಿ ಚೋಯ್ ಪಳ್ಳಿ ಅವಳು ತುಲೆ ಕುಡಾರ ಅಟಮಂಪರೆ ಬಳ್ಳಿ ಚೋಯ್ ಪಳ್ಳಿ ಅವಳು ತುಲೆ ಹಠಮಂತಟ ಚೋಯಿನ್ ಗೊಂಗ ಬರ್ಬೇ ಹಠಮಂಪರೆ ಬಳ್ಳಿ ಅವಳು ತುಲಿ ಕುಡಾರ ಎಟ್ಟೆ ಬಾಳೆನ್ ಗೊಬ್ಬಯ ಮಂಗ್ಯಾರ ಎದೆ ಜಕ್ಕಿ ಜೋಕುಲ ಸಮನೆ ಪರಬೆರ ಸಮನೆ ಮನ್ ಬತ್ತಿ ಹೊಲಿ ನಮ ಅಂಚ ಪುರ ಬಣ್ಣ ಕಿರಣ ಸೀದಾ ಹೋವ ದೊಡ್ಡ ಅಂಚ ಪನೊಚ್ಚು ದೊಡ್ಡ ತೀರ ಅರ್ಥ ಬಂದಿನ ಲಕ್ಕೊಂದು ಕೋಯರಂದಂಡ ಅವು ಈ ಇಲ್ಲದ ಕಲಿಗೂ ಹಾಲಾಪು ದೊಡ್ಡ ತಿನ್ಲೇ ದೊಡ್ಡ ಇದವಲ್ಲ ಮರಲ ಬಜಿ ಬನ್ನಿ ಬಾರ ಮರಲ ಓನಗಂದೇನ್ ಪತ್ತೊಂದೆ ಪೋಪಿನಿ ಟಿವಿ ತೆಗೆದು ಕುಳೋನ್ ತಿಂತೀನಿ ಅಟಮಂಪರೆ ಬಳ್ಳಿ ಅಲ್ವಾ ಅದೇ ಹೂ ಸೈಯೊಂದು ನೀರು ಕೂತಿದ್ದೀನಿ ಓ ಬಾಬಾ ಆತ ಬೆಕ್ಕಲ ಚೋಯ್ ಬರ್ದು ಸುಸ್ಸು ಮೈತಿನ ನನ್ನ ಐತೆ ಗೋಪುನ ನಾನು ಹೊಚ್ಚಾರ ಕುಂಟು ಬದಾರ್ಪೆ ಬತ್ತೆ ಅಮ್ಮೆರಿಗೆ ಪೊಡಿಂಜವನೇ ವೇಸಬಾರ್ದು ಭಜನೆ ಹಾಕೋಣ ಮನೆಗಳು ಅಣ್ಣ ಅವನ ಅಮ್ಮೆ ರತ್ತಿ ಅವೇನ ದೊಡ್ಡ
ಇನ್ನೊಮ್ಮೆ ದೊಡ್ಡ ಇಪ್ಪೊಡನ ಐಟಮ್ ಓಲ ಅಲ್ಪ ಅಲ್ಪ ಜತಂಬೆ ಪೂರ ಒಲ್ಪ ಅಲ್ಪ ಉಂಡು ಎಡ್ಡೆ ಲಾಡ್ ಅಡಿಗೆ ಬಿಡ್ತೀನಿ ನಾಯ್ದೆಲ್ಲ ಕೊಂಡು ಎರಮೆ ಮಂಗೆ ಅಲ್ಪ ಮರ್ಯಾದಿನ ಮಂಡಡಿದ್ರೆ ಡೋಪನ್ಗೆ ಪರವಂಡ ಏ ಅರೆ ನನ್ನಲ್ಲಿ ಇರ್ನ ಮಿಕ್ಕ ಡೌಟ್ ಉಂಡು ಆ ಜನ ಗುರ್ತೋದಲ್ಲ ತೋಜಲೆ ಗುರ್ತೋ ತೋಜ ಒಂದು ಹೊಡೆಕಾಯಿ ನೀರಿ ಆಧಾರ್ ಕಾರ್ಡ್ ನಾಡು ಮಗ ಆಧಾರ್ ಕಾರ್ಡ್ ಪತ್ತೊಂದು ತಿರ್ಗಾರ ನಿಗುಲ್ಲಿ ಜಿಯೋ ಸಿಮ್ಗೆ ತರೋಲ್ಲ ಆಧಾರ್ ಕಾರ್ಡ್ ನಂಬರ್ ಅಪ್ಪಜಿ ಓಣ್ ತಿಕ್ಕಪೂರ್ನೆ ಉಗ್ರ ಒರಗಡೆ ನಾನಲ್ಲ ಆಧಾರ್ ಕಾರ್ಡ್ ಇದೆಲ್ಲ ಕಲ್ಪವೇ ಬಿಡಲೆ ಸೂರ್ಯ ಎದಗ ಮತ್ತೆ ಎಂಚಲ್ಲ ಎನ್ನ ಬಿಡ್ಲಿ ನೀವು ಪ್ರಾಯದಾಗಲು ಉಲಯಪ್ಪನ ಹಂಚಿದನ್ನ ಹೊರತುಡು ಅಮ್ಮೇರೆಗೆ ಪುಣ್ಯ ನಿವಾಸಬಾರ್ದು ಬಾಜಲ್ಲಕ್ಕ ನೀವು ವೇಷ ಪಾರ್ದಿನ ಪೊಂಚವತ್ತು ಮೇ ನಮ್ಮ ಬರತಿಲ್ಲದ ದೊಡ್ಡ ಮುಗುಲ್ ಅಜ್ಜಿಲ ಪುಲ್ಲಿಲ್ಲ ದಿನಾಲ ಚಾಕೋಣ ಸಿಗಿಡೆಗೆ ಬರ್ತೀನಿ ಇದು ನಮ್ಮೂರು ಡೀತು ನರಕದ ಪುಡಿಂಜೋಲು ಉಂಟು ಅಂದ ಮರ್ಯಾದಿರ ಯಾರನ್ನ ಕೈಟಿತ್ತಿನ ಬಾಜನೆ ಯಾನ್ಗೆ ತೂಲ ದೀಪ ಮರ್ಯಾದಿರ ಯಾರನ್ನ ಬಂಜಿಡಿತ್ತಿನ ತೋಪನ್ಗೆ ತೋರ ತೋಪು ಅವು ತೋಪತ್ತಿ ಅವು ಬೊಚ್ಚು ಬೊಚ್ಚು ಬೊಜ್ಜ ಒಂಜತ್ತು ಒಂದಿನ ಈ ಪುಡಿಂಜ ಕಂಪ್ಲೀಟ್ ಸ್ಕ್ಯಾನಿಂಗ್ ಮಾಡ್ಕೊಂಡು ಅಂದ್ರೆ ಸುಶೀಲ ಏರ್ದೇವಿ ಎಟ್ಟೆ ಪೋರಾಟದ ಇಟ್ಟಿನ ಕಲತ್ತ ಮುದ್ದೆ ಮತ್ತೆ ದಕ್ಕಿಲ ಕೆನಲ್ಲ ಮುನ್ನೆಲ್ಲ ದಕ್ಕೆತ ಮಗ ಏರ್ದೇವಿ ಬೆಟ್ಟ ಒಮ್ಮೆ ಎನ್ನ ಪಲೆಯನ ಮಗೆ ಸೂರ್ಯ ಅಂದ ಕೊಂಬ ಹಿಡುಪ್ಪನು ಎನ್ನ ಪಲೆಯನ ಮಾತ ಪಾಕ್ಲಿಲ್ಲ ಒಮ್ಮೆನ ತೋನು ಅಂದ ಮಗ ಮೆನ ಬಿಡ್ದಿಡು ಪ್ರಾಯದ ಬದುಕರೆ ಬಾರಿ ಬಂಗಂಡು ಒಂದು ರಿಕ್ಷಾದಾರ ಒಂದು ಮಿನಿಟ್ ಅಯ್ಯ ನನ್ನ ದಾದ ಬೋರ್ಡ್ಗೆ ಮೇ ಗುರ್ತೋಗು ಗುರುತು ಬಂದು ಒಡಿ ನೈಟಿದೆ ಪುಣಿಯರು ಕಿರ್ಮಿನ್ ಮೇ ಒಂದು ಮಿನಿಟ್ ರಿಕ್ಷಾದಾರ ಅಣ್ಣ 500 ರೂಪಾಯಿ ಚೇಂಜ್ ಉಂಟಾ ನೀಗಳ್ದ ಉರ್ದಗಳ್ದ 500 ರೂಪಾಯಿ ಚೇಂಜ್ ಉಪ್ಪ ನೀನೆ ನಿಗಲ್ಲ ಊರ್ದಾಗಡ 500 ಅಂತ ಚೇಂಜ್ ಇಪ್ಪನ್ ಚಲ್ಲು ಮಲ್ಪನ ಆತು ನಿಗಲ್ಲ ಬೊಂಬೈ ತಗಡ ಮಾತ್ರ ಅಪ್ಪನ ಉಂಡು ಎಂಕಲ್ದಲ್ಲ ಉಂಟಪ್ಪ ಒಂದು ಮಿನಿಟ್ ಈಗ ಅವರು 200 ರೂಪಾಯಿ ರಿಕ್ಷಾದಾರಿ ಕೊಡ್ತಾರೆ ಇರೇ ಕಾಸು ಅರ್ಜೆಂಟ್ ಉಂಟಾ ಒಂದು ವೇಳೆ ಅರ್ಜೆಂಟ್ ಇತ್ತಲ್ಲ ಎನ್ನ ATM ಕಾರ್ಡ್ ಬತ್ತಲ್ಲಿ ಧೈರ್ಯಗೂ ಪಿನ್ ನಂಬರ್ 1947